ಬಂಟರ ಸಂಘದ ಈ ಪಿರಮಿಡ್ ವೇದಿಕೆಡಿ ಆಟಿದ ಗೌಜಿ ನಮ್ಮ ಮಾತಿರಲ ಅನುಭವಿಸುವುದಿಲ್ಲ. ಯಕ್ಷಗಾನದ ನಡುಟು ಒಂಜಿ ರಸಭಂಗ ಆಂಡಲ ಅಗತ್ಯವೈನ ಕಾರ್ಯಕ್ರಮ ಪಂಡ ಗಣೇಶನ್ನಿ ಬಾರಿ ಒಂಜಿ ಪ್ರೀತಿಡಿ ಐಡ್ದಲ ಭಕ್ತಿಪೂರ್ವಕ ಮಾದ ಮಲ್ಪನ ಚಿತ್ರ ಒಂಜಿ ಕಾರ್ಯಕ್ರಮ ನೆತ್ತ ಸಂಪೂರ್ಣ ಫಲ ಸೋಣ ಗಣೇಶನ ಇಡೀ ಕುಟುಂಬಗೂ ಸಲ್ಲುಡು ಯಾನ್ ಎನ್ನೊಂದಲ್ಲೇ ದಯಪಂಡ ಯಕ್ಷಗಾನ ಒಂಜಿ ಆರಾಧನಾ ಕಲೆ ಅದೊಂಜಿ ಆರಾಧನೆ ಮಲ್ತೊಂದುಲ್ಲ ನಮ್ಮ ಕೇವಲ ಮನರಂಜನಾ ದೃಷ್ಟಿಡ್ ಮಾತ್ರ ತೂಂದಿಜ್ಜ ಅಂಚಾದ ಆ ಆರಾಧನಾ ದೃಷ್ಟಿಡ್ ತೂನಾಗ ಈಗ ದೇವರನ ಫಲ ಖಂಡಿತವಾದ ಸಿದ್ಧಿ ಆಪುಂಡಿ ಆ ಸಂಪೂರ್ಣ ಫಲಾರಿಗೆ ತಿಕ್ಕಡಂದು ಪಣ್ಣೊಂದು ವೇದಿಕೆಯಲ್ಲಿ ಗಣ್ಯಾತಿ ಗಣ್ಯರು ಮಸ್ತ್ ಜನ ಉಳ್ಳಿರಿ. ಉಮೇಶನ್ನುಳ್ಳಿರಿ, ಉದಯಣ್ಣುಳ್ಳಿರಿ, ಸೌಂದರ್ಯ ರಮೇಶಣ್ಣುಳ್ಳಿರಿ, ನಮ್ಮ ತೊಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸಾರ್ ಇತ್ತ ತಾನೇ ನಿಗ್ಲಿ ಕೊರಗಜ್ಜನ ಪಾತ್ರವನ್ನು ತುಯ್ಯರಿ ತುಳುನಾಡದ ಕೀರ್ತಿ ಪತಾಕನೇ ಎತ್ತರಿಸೇನ ಚಿತ್ತನ ನಮ್ಮ ವಿಜಯಕುಮಾರ್ ಕೊಡಿಯಲ್ ಬೈಲಿ ನಾಟಕ ರಂಗದ ಕೆಳಗೆಲ್ಲ ಫಿಲ್ಮ್ಡ್ ಆಕ್ಟ್ ಮಂತದ್ದು ಒವೇ ಕನ್ನಡ ಅತ್ತಡ ಹಿಂದಿ ಫಿಲ್ಮ್ದ ಆಕ್ಟರ್ ಕಡಿಮೆ ಇಜ್ಜಿಂದ ತೋಜಾದ ಕೊರ್ನಾರು ವಿಜಯನ್ನೇ అయిన ನಮ್ಮ ಓಲು ಪೋಂಡಲಪ್ಪ ನೋಡಿ ಅಂಚಿತ್ರ ವಿಜಯನ ಇಪ್ಪಣ ಚಿತ್ರ ಒಂಜಿ ಪಿರಮಿಡ್ ವೇದಿಕೆ ದಯಾನಂದನ್ನೇ ನಿಖಿಲ ದುಂಬು ಬುಕ್ಕಲ ಪಾತ್ರ ಉಳ್ಳಿರಿ ನಿಖಿಲಿಗೆ ಮಾತ್ರೆಗಳ ವಂದಿಸ ಒಂದು ಎದುರುಡಿತ್ತಿನ ಮಾತ ಗಣ್ಯ ವ್ಯಕ್ತಿಗಳು ಅನೇಕರು ಉಳ್ಳಿರಿ ಎಂಗ್ಲ ಹೈಕೋರ್ಟ್ ಅಡ್ವೊಕೇಟ್ ಸುಧಾಕರ್ ಪೈಲ ಆಸೀನರಾದ ಉಳ್ಳಿರಿ ಆರ್ನ ಉಪಸ್ಥಿತಿನ ಗೌರವಿಸ ಒಂದುಲ್ಲೇನೆ ಸೋಣ ಗಣೇಶನ್ನ ಭಾರಿ ಎಡ್ಡೆ ಕಾರ್ಯಕ್ರಮ ಮಲ್ಸಾರು ಭಾರಿ ಆತ ಕಲಾವಿದರ ಮಾತ ಊರುಡ್ದು ಪಿರಮಿಡ್ ಕಲಾವಿದರ ಮಾತ ಬೈದಿರಿ ಮಾತ್ರೆಗಳ ಎಡ್ಡೆಪ್ಪನ ಬೈಕೊಂದು ಉಮೇಶಣ್ಣೆ ಇತ್ತ ಕಾರ್ಪೊರೇಟ್ರಿ ಆರು MLA ಆದು ನನಾದು ಉನ್ನತ ಮಟ್ಟವು ಏರುಡೊಂದು ಒಂಜಿ ಕಲಾವಿದನಲ್ಲಿಟ್ಟು ಯಾನು ವೇದಿಕೆ ಯಾನು ಬೇಡೊಂದುಲ್ಲೆ ರಾಜಕೀಯ ಕ್ಷೇತ್ರ ಉತ್ತುಂಗ ಶಿಖರಗೆ ಏರಡೊಂದು ಬಂಡದ ಎನ್ನಲೊಂಜಿ ಹಾರೈಕೆ ನಿಖಲಿಗೆ ಮಾತ್ರೆಗಳ ವಂದಿಸುವ ಒಂದು ಉದಯಣ್ಣ ಕೃಪಾಕ್ಕ ಉಳ್ಳಿರಿ ಎಂಗ್ಲ ಅಕ್ಕ ಕುಡ್ಲದ ಭವ್ಯಕ್ಕನ ಎಂಗ್ಲ ಮಾತ ಅಪ್ಪಗ ಫಿಲ್ಮ್ ಟಾಕೀಸ್ ತುಯ್ಯರ ಎಂಗ್ಲಿಗೆ ಅವಂದು ಇಜ್ಜನ ಟಿವಿ ಹಿಡಿದು ಬಂದಿತ್ತ ಟಿವಿ ಹಿಡಿದು ಬಂದಾಗ ಭವ್ಯಕ್ಕೆ ಬತ್ತೇರಿ ಎಂಗ್ಲ ಊರ್ದ ಅಕ್ಕ ಬತ್ತೇರಿ ಅಂಚಾದ ಅರ್ನ ಉಪಸ್ಥಿತಿನ ಗೌರವಿಸ ಒಂದು ನಿಖಲಿಗೆ ಮಾತ್ರೆಗಳ ವಂದಿಸಾಡು ಸೋಣ ಗಣೇಶನ್ನ ನನಾತ್ ಉನ್ನತ ಶಿಖರಗೂ ಪೋದು ನನಾತ್ ಕಲಾವಿದರನ್ನು ಲೆಪ್ಪಡದ ಕಾರ್ಯಕ್ರಮ ಪ್ರಚಿತನ ಸೌಭಾಗ್ಯ ಈರಿಗೆ ಕೊರಡು ಈರ್ನ ಕೀರ್ತಿ ಉತ್ತುಂಗ ಶಿಖರಿಗೆ ಏರಡು ಪಣ್ಣದು ಎನ್ನ ರೆಡ್ಡ ಪಾತ್ರ ನಮಸ್ಕಾರ.